ಹಾಯ್ ಫ್ರೆಂಡ್ಸ್, ಮಾತಿರಿಗಳ ನಿಖಿಲ್ನ ಅನುಪಮ ಮಲ್ಪನ ಆರ್ತಿ ಬಿತ್ತಿದ ಸೊಲ್ಮೇಲು ಇನಿಯಾನು ಕದ್ರಿ ಶ್ರೀ ಮಂಜುನಾಥೇಶ್ವರ ದೇವಸ್ಥಾನ ಉಂಡುತ್ತಲೇ ಐತ ಅಷ್ಟಮಿ ಬೊಕ ಮೊಸರು ಕುಡಿಕೆನ ತೂಪ ಒಂದುಲ್ಲೆ ತೂಪು ತೊಂಬು ಪ್ಲೀಸ್ ಎನ್ನ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ತೂಲೆ ಇತೆಯಾನ ದೇವಸ್ಥಾನಗ ಪೋಂದೆ ಉಲ್ಲೆ ತುಲೆ ಪೂನಾಗ ಪೂರ ಕರನ್ ಪೂರ ಕಟ್ಟದೇರು ಅವೇನು ಪೂರ ಮೊಸರು ಉಡ್ಕೆದಾನಿ ದರ್ಪೆರ ಉಂಡು ತುಲೆ ಶೋ ಕೊಡೆ ಕಟ್ಟದೇರು ಅಷ್ಟಮಿ ಬತ್ತನ್ ಪಂಡ ಕುಡ್ಲದಕ್ಲೆಗ್ ಒಂಜಿ ಗಮ್ಮತ್ತೇ ಬೇತೆ ಪಂಡ ಎಲ್ಲೆಲ್ಲೆ ಜೋಕ್ಲೆಗ್ ವೇಷ ಪಾಡುನು ಕೃಷ್ಣ ವೇಷ ಅಂಚೆನೆ ತಿನಿಯರೆಲ್ಲ ಮಸ್ತ್ ದಿಕ್ಕುಂಡು ಮಲ್ಪೆರ್ಲ ಒಪ್ಪುಡು ಬೊಕ್ಕ ಪಿಲಿ ವೇಷ ದೇವಸ್ಥಾನ ಪೋಪುನು ಐತ ಪೂರ ಗಮ್ಮತ್ತೇ ಬೇತೆ ಅಂಚಾದ್ ಯಾನ್ ಇನಿ ಮೊಸರೊಡ್ಕೆನ್ ತೂಪಾಗ ಅಂಚೆನೆ ಅಷ್ಟಮಿನ್ಲ ತೂಪಾಗ ಬೊಕ್ಕ ಕೃಷ್ಣ ವೇಷ ಸ್ಪರ್ಧೆಲ್ಲ ಉಂಡಿಗೆ ಕದ್ರಿಡ್ ಅಂಚಾದ್ ಇಡೆ ಬೈದೆ ತುಲೆ ಬತ್ತನಿತೆ ಇಂಕಲ್ನ ದೇವಸ್ಥಾನದ ಕೈತಲ್ ಬರೊಂದುಲ್ಲೇನ ಬನ್ನಗ ಪೂರ ಕಡೆಟ್ಲ ಬಾರಿ ಪೂತ ಮಂಟಪ ಬೊಕ ಕರಾನ್ ಪೂರ ಶೋಕುಡೆ ಜೋಡ್ಸಾದೆರ್ ತುಲೆ ಬತ್ತನಿತ್ತೆ ದೇವಸ್ಥಾನ ಉಂದುವೆ ಶ್ರೀ ಮಂಜುನಾಥೇಶ್ವರ ದೇವಸ್ಥಾನ ಕದ್ರಿ. ಅಷ್ಟಮಿದಾನಿ ಜೋಕ್ಲೆ ಪೂರ ಕೃಷ್ಣ ವೇಷ ಸ್ಪರ್ಧೆ ಇತ್ತಂಡು ಪಂಡ 34 ರೀತಿಡ್ ಸ್ಪರ್ಧೆ ಮಲ್ತದೆರ್. ಕೃಷ್ಣ ರಾಧೆ ಯಶೋಧ ಕೃಷ್ಣ ಅಂಚ 34 ಬಗೆಟ್ ಇತ್ತಂಡು ತುಲೆ ಜೋಕುಲು ಪೂರ ರೆಡಿ ಆದ್ ಫೋಟೋಗು ಮೂಲು ಉಂತಿದ್ದೀನಿ ಅಂಚೆನೆ ಅವಲೇ ಡ್ರೆಸ್ ಮಲ್ತೊಂತೇರ ಏತೇತ್ ಕಾಸು ಹಾಪುಂಡು ತುಲೆ ಅವೇನು ಕೊರ್ನಾಂಡು ಡ್ರೆಸ್ಗ್ಲ ಮೇಕಪ್ಗ್ಲ ಅಂಚ ಮಸ್ತ್ ಜನ ಬತ್ತಿತ್ತೇರು. ಇಲ್ಲೆಲ್ಲಿಯ ಬಾಲೆನ್ ಪೂರ ಪತ್ತೊಂದು ಬೈದೇರ ಬಾಲೆ ಬುಲ್ತುಂಡಲ್ಲ ಮಲ್ಲೆಜ್ಜಿ ಆಂಡ ಬಾಲೆಗೆ ಮಾತ್ರ ಡ್ರೆಸ್ ಮಲ್ಪಡೊಂದುಲ್ಲೇರು ಬೊಕ್ಕ ತುಯ್ಯರ್ಲ ಖುಷಿ ಆಪುಂಡು ಎಲ್ಲೆಲ್ಲಿಯ ಜೋಕ್ಲೇನ ಕೃಷ್ಣ ವೇಷಡು ಅಂಚಾದ್ ಬಾರಿ ಅವಳು ಜೋಕುಲ್ನ ಬೊಬ್ಬೆ ಮೂಲು ತುಲೆ ಮಾತ ಜೋಕುಲ್ಲ ಬೈತಿತ್ತ ಅವಳೇ ಡ್ರೆಸ್ಗ್ಲ ಇತ್ತುಂಡು ಪಂಡ ಕಾಸು ಕೊರ್ದುಲ್ಲ ಮಲ್ಪೊಲಿತ್ತುಂಡು ಬೊಕ ಆಕಲ್ಲ ಕಂತದ್ದು ಅವಳು ಡ್ರೆಸ್ ಪೂರ ಮಲ್ತದ್ದು ಕಾಂಪಿಟೇಷನ್ಡ್ ಪಾರ್ಟಿಸಿಪೇಟ್ ಮಲ್ಪೊಲಿತ್ತುಂಡು. ಮಸ್ತ್ ಜನ ಇಲ್ಲಡೆ ಡ್ರೆಸ್ ಮಲ್ತದ್ದು ಫೋಟೋ ಪೂರ ದೆತ್ತೊಂತೇರು ಒಂದು ಎನ್ನ ಫ್ರೆಂಡ್ ಬೊಕ ಫ್ರೆಂಡನ ಬಾಲೆ ತುಲೇತು ಶೋಕ್ ಬತ್ತಿತ್ತನತೆ ಅಂಚಾದ ಯಾನ್ ಪಾಡುವೆ ಪಂಡ ಪಂದಿತ್ತೆ ಇಂಕ್ ಮಸ್ತ್ ಖುಷಿ ಆಂಡ ದದನ ಒಂದೆನ್ ತೂಯರ್ಲ ಖುಷಿ ಆಪುಂಡು ಬಾಲೆಲ್ಲ ತುಲೆ ಶೋಕ್ ಪೋಸ್ ಕೊರ್ತುಂಡು ಮೂಲ್ ತುಲೆ ಪೂರ ಜೋಕ್ಲೆಗ್ ಮೇಕಪ್ ಮಲ್ತೊಂದೆ ಉಲ್ಲೇರು ಮೇಕಪ್ ಮ್ಯಾನ್ ಮಸ್ತ್ ಜನ ಲೈತ್ತೇರು ರೆಡಿ ಆತಿನ ಜೋಕುಲು ಪೂರ ಬೇತೆ ಜೋಕ್ಲೇನ್ ಪೂರ ತೊಂದೆ ಪೋಂತ ಇಲ್ಲಿಯ ಬಾಲೆ ತುಲೆ ಪ್ರತಿ ವರ್ಷಲ ಮೊಲು ಕೃಷ್ಣ ವೇಷ ಸ್ಪರ್ಧೆ ಆಪುಂಡು ಅಂಚೆನೆ ಈ ವರ್ಷಲ ನಡ್ತೀನಿ ತುಲೆ ರೆಡಿ ಆತಿನ ಜೋಕುಲು ಪೂರ ತೊಂದೆ ಉಲ್ಲ ಬೇತೆ ಜೋಕ್ಲೇನ ಐಕ್ಲೆಗ್ಲ ಖುಷಿ ಒಂಜಿ ಬೇತೆನೆ ಕಿನ್ನಿ ಬಾಲೆ ಪೂರ ನಿದ್ರೆ ಮಲ್ತುಂಡು ಪಾಪ ಜೋಕುಲು ರೆಡಿ ಆಯ್ಬೊಕ್ಕ ದೇವಸ್ಥಾನದ ಜಾಲ್ಡೆ ಗೊಬ್ಬೊಂತ ಅವೆನ್ ತೂಯರ್ಲ ಮಸ್ತ್ ಖುಷಿ ಆವೊಂದುಂಡು ಪೂರ ಕಡೆಟ್ಲ ಕೃಷ್ಣನೇ ತೋಜೊಂತೀನಿ ಅಂಚಾದ್ ತುಲಿ ಪೂರ ಅವಲೋಲೆ ಕುಲ್ದು ಅವಲೋಲೆ ಜೆತಿತ್ತ ತುಲಿ ಎತ್ ಚೋಕ್ ತೋಜುಂಡತೆ ಪೂರ ಕಡೆಟ್ಲ ತೂಯರ್ನೇ ಖುಷಿ ಆಪುಂಡು. ನಿಕುಲ್ಲ ಕಮೆಂಟ್ ಪಾಡ್ಲೆ ನಿಕ್ಲೆಗ್ ದಾದ ಎನ್ನೆನಂದು ಅಂಚೆನೆ ಶ್ರೀಕೃಷ್ಣನ ವಿಗ್ರಹ ಜಯಮಾರುತಿ ಭಜನಾ ಮಂದಿರೋಡ್ತು ಕದ್ರಿ ಕಮ್ಮಲದ ಕೈತಲುಪ್ಪುನ ಶ್ರೀ ಗೋಪಾಲಕೃಷ್ಣ ಮಠಗಲೆ ತೊಂದು ಬರೊಂದು ಉಲ್ಲೇರು ಅವಳು ರಾತ್ರಿ 10 ಗಂಟೆಗೆ ಮಹಾಪೂಜೆ ಉಂಡು ಅಂಚಾದ ಶ್ರೀಕೃಷ್ಣನ ಮೂರ್ತಿ ದೊಟ್ಟಿಗೆ ಮಂಟಪಲ್ಲ ಮೆರವಣಿಗೆಡ್ ಕನೊಂತೇರು.
ಕುಡ್ಲಡೊಂಜಿ ಓವೆ ಪರ್ಬಾಂಡಲ ಪಿಲಿನಲಿಗೆ ಒಂಜಿ ಬೋಡು ಅವು ಕರಾವಳಿದ ಒಂಜಿ ಕಲೆ ನಿಕುಲ್ಲ ತೂಲೆ ಪಿಲಿ ಇಂಚ ನಿಲಿಪುನೊಂದು ಅಂಚೆನೆ ಭಜನಾ ಕುಣಿತಲ ಇತ್ತಂಡು ಪಂಡ ಕಾಂಪಿಟೇಷನ್ಸ್ ಇತ್ತೀನಿ ಬೇತೆ ಬೇತೆ ಊರ್ದಕ್ಕಲು ಪೂರ ಬತ್ತಿದ್ದೇರ. ಬೇತೆ ಬೇತೆ ಟ್ಯಾಬ್ಲು ಎಲ್ಲ ಇತ್ತಂಡು. समीक्षा के श्रेया जी भूमिका सी प्रशिता कले मत सहकार गौतम प्रभु इवेंट प्रस्तुति श्री कृष्ण जन्म महोत्सव समिति रजिस्टर्ड. ಇತ್ತೆ ಮೊಸರೊಟ್ಟಿಗೆದ ಕರನ ದರ್ಪರೆ ಶುರು ಮಾಡ್ತೀರ. ಈ ವ್ಲೋಗು ನಾನು ಇಡೀನೇ ಮುಗಿಪಾವೆ ಕುಡೊಂಜಿ ಹೊಸತೊಂಜಿ ವ್ಲೋಗ್ ತಿಕ್ಕುವೆ ಪುರ್ಸೊತ್ ಮಂತ್ ತೂಯ್ನೆಕ ಮಸ್ತ್ ಥ್ಯಾಂಕ್ಸ್. ಅಂಚೆನೆ ಲೈಕ್ ಕೊರ್ಲೆ ಕಮೆಂಟ್ ಪಾಡ್ರೆ ಮರಪುಚಿ ಪೂರೆ ರೇಗ್ಲ ವ್ಲೋಗನ್ನು ಶೇರ್ ಮಲ್ಪಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮಲ್ಪಂದಿನಕ್ಲು ಸಬ್ಸ್ಕ್ರೈಬ್ ಮಲ್ತು ತೂಲೆ ಪ್ಲೀಸ್ ಇಂಕ ಸಪೋರ್ಟ್ ಮಲ್ಪಲೆ ಸೋಲ್ಮೇಲು.